ఇంకొంచెం పడలే साई टेस्ट मन पड़े पानी पूरी से उन पड़ना स्पाइसी दो स्पाइसी स्वीट हाउ स्पाइसी ನಮ್ಮ ನವರತ್ನಡು ಸ್ನ್ಯಾಕ್ಸ್ ಪೂರ ತಿಂದಾದಿತ್ತೆ ಎಂಕಲ್ ಪಾರ್ಕ್ ಬತ್ತ ಪಂಡ ಸಾಯಿಗ್ ಪಾರ್ಕ್ ಪೋಡ್ ಪನೊಂದಿತ್ತೆ ಅಂಚಲೆ ತುಂಬತ್ತೀನಿ ಹೈಡ್ ಅಂಡ್ ಸಿಕ್ ಮನ್ಪಿರ ಸಾಯಿ ಓಕೆ ಓಪನ್ ಹಾ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ಇನ್ನಿಡಿಸ್ಬೇಕು ನಮಕ್ ಏನ ರಜೆ ಉಂಡೊಂಜಿ ಮೂಜಿ ದಿನ ಲಾಂಗ್ ವೀಕೆಂಡ್ ಈ ಸಲ ಪಂಡ ಬಹರೇಂದ ನ್ಯಾಷನಲ್ ಡೇ ಅಂಚ ನಮ್ಮ ಇತ್ತೆ ಲೂಲು ಪೋಂದುಲ್ಲ ಪಂಡ ಒಂದೆ ಗಿಫ್ಟ್ಗೆ ತೊಂಡ್ರಿತ್ತನ್ ಪಂಡ ಸಾರಿ ಅಂಚ ಪೋಂದುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಉಳ್ಳೇರು ಮಿಸ್ಟರ್ ಸಾಯಿ ಇನಿ ಬಯ್ಯ ನಮ್ಮ ಗೀತಗೂ ತಮ್ಮನ ಪಾಡೋನ ಪ್ಲಾನ್ ಉಂಡು ಇಲ್ಲಡೆ ಸಿಂಪಲ್ ಆದ ಅಂಚ ಫುಲ್ ಬಿಸಿ ಇದೆ ಏನಿಲ್ಲ ವೇರ್ ಇಸ್ ಯುವರ್ ದಾದಿ ಇಲ್ಲ ಉಳ್ಳೇರು ಇವ್ರು ದಾದಿ ಗುಡ್ದು ಬರ್ತೀನಿ ಬೈ ನ್ಯಾಷನಲ್ ಡೇಗೆ ಪೂರ ಸೆಟ್ ಮಲ್ತದಿತ್ತೇರು ಪೂರ ಕೊಟ್ಟಿಡ್ಲ ರೆಡ್ ಆ್ಯಂಡ್ ವೈಟ್ ತೋಜನ್ ಏನೇ ಅವು ಗನ್ಗೆ ತೊಂಡ್ರಜ್ಜಿತ್ತೆ ಇತ್ತೆ ಅಮ್ಮಮ್ಮ ಬಾಸ್ಕೆಟ್ಬಾಲ್ ಕನ ಪೆರಿರೆ ಬಲೆ ಒಂಜಿ ಕಾಂಡೆ ಸುರು ಮಂದಿರತ್ತೆ ಎಂಕಲ್ನ ಸಾರಿ ಪುರಗೆ ತೊಂದಾಂಡಿತ್ತೆ ಸಾಯಿಗೂ ಟಾಯ್ ಬೋರ್ಡ್ಗೆ ಸಾಯಿ ಅವ್ಗೆ ತೊಂಡ್ರಜ್ಜಿ ಹೊಯ್ ಇರಾಗವೇನು ಪತ್ತೊಂಡ್ರೆ ಒಂದಿಜ್ಜಿ ಸಾಯಿ ನಾನು ಇರು ಪ್ಲೇ ಮನ್ಪು ನೆಂಚ ಇಟ್ಟು ಇಂದು ಪೊಡ್ಚಿ ಪಂಡು ಇರು ಗಲ್ಗೆ ಕೊಂಚಿದೆತ್ತು ನೆಂಚ ब्लैक शो वॉच बोर्ड के पापा पाडवेर ए नाउ डोनट है सा ಏರ್ ಕಂತೀನಿ ಹಾಂ सा ಏರ್ ಕಂತೀನಿ ಏರ್ ಕಂದಿನ ಏನೋ ಏನೋ
ನಮ್ಮ ಗೀತಗೂ ತಮ್ಮನ ಪಾಡ್ನ ಪೂರ ರೆಡಿ ಮಲ್ತದಾಂಡ್ ಆಂಡ್ ಆರೆ ರೆಡಿ ಆತು ಜರ್ನಲ್ಲ ಅಂಚ ಆರು ರೆಡಿ ಆತ್ ಬರ್ರೆ ಕಾಪುನು ಅಂಚನೆ ಎಲ್ಲಿಯ ಮಟ್ಟಡೊಂಜಿ ಡೆಕೋರ್ ಮಲ್ದ ಫ್ಲವರ್ ಪೂರ ಪಾಡ್ದು ಅಂಚನೆ ಬೊಕ್ಕ ಮೂಲ್ ಮಮ್ಮಿನ ಸಲಾಡ್ ಆವೊಂದುಂಡು ಮಸ್ತ್ ಯಮ್ಮಿ ಇತ್ತಂಡು ಸಲಾಡ್ ಪಂಡ ಐತ ಸಾಸ್ ಮಸ್ತ್ ಲಾಯ್ಕ್ ಇತ್ತಂಡು ಅಂಚ ಕ್ಯಾಮರಾ ಮಂಡಿಡ್ದಿದ್ದೀನಿ ಅಶೋಕಣ್ಣ ಎಂತಾಯ್ ಪನ್ಪಿನಿ ಅಶೋಕಣ್ಣ ಎಂತಾಯ್ ಪನ್ಪಿನಿ ಅಶೋಕಣ್ಣ ಬಂದ
Thank you.